ತೂಲೆ ಏತ್ ಸ್ಮೂತ್ ಉಂಡು ತೂಲೆ, ಏತ್ ಎಸಳ ಎಸಳ ಅದು ಬೈದುಂಡು. ಅರ್ಧ ಕೆ ಜಿ ದೋಸೆದಾರಿ ಬೊಕ್ಕ ಒಂಜಿ ಇಡೀ ತಾರೆ ಪಿರೆದ್ದಿತ್ತೇನ್, ರಡ್ಡ್ ಟೇಬಲ್ ಸ್ಪೂನ್ ಜೀರಿಗೆ, ಬೊಕ್ಕ ರುಚಿಗೆ ಎತ್ತು ಬೋಡು ಆತ ಉಪ್ಪು. ಉಂದೆನ್ ಮಾತ ಅರಿ, ತಾರೈ, ಜೀರಿಗೆ, ಉಪ್ಪು ಉಂದೆನ್ ಮಾತ ಒರನೆ ದಪ್ಪ ಮಲ್ತ್ ಕಡೆಯೋಡು. ದಪ್ಪ ಬಣ್ಣ ಮಸ್ತ್ ದಪ್ಪ ಬೊಡ್ಚಿ, ಉರ್ದುದ ದೋಸೆ ಉಪ್ಪುನದೆ ಆತ್ ದೋ ಆತ್ ದಪ್ಪ ಇತ್ತುಂಡ ಯಾವು. ಯಾನ್ ಒಂಜಿ ಇಡೀ ತಾರಾಯಿ ಪಾಡ್ದೆ. ಏತ್ ಎಂಕುಲು ತಾರಾಯಿ ಜಾಸ್ತಿ ಪಾಡುವ ಆತ್ ಮೆದು ಆಪುಂಡು ಕಪ್ಪ ರೊಟ್ಟಿ, ಆತೇ ರುಚಿ ಆಪುಂಡು. ಮಸ್ತ್ ದಪ್ಪ ಬೊಡ್ಚಿ ತುಲೆ ಈ ಅದಕ್ಕೆ ದಪ್ಪ ಇತ್ತುಂಡ ಯಾವು. ಕಪ್ಪ ರೊಟ್ಟಿ ಶೋಕ್ ಆಪುಂಡು. ಯಾನ್ ಕರ್ಬದ ಕಾವಲಿ ಪಸಂದೆ, ಕೆಲವೆರ್ ಮಣ್ಣದ ಕಾವಲಿಪ ಕಪ್ಪ ರೊಟ್ಟಿ ಮಲ್ಪುವೆರ್. ಜಾಸ್ತಿ ಅದು ಮಣ್ಣದ ಕಾವಲಿಡೆ ಕಪ್ಪ ರೊಟ್ಟಿ ಮಲ್ಪುನು. ಒಂತೆ ಎಣ್ಣೆ ತಾಗೊಂದಿಲ್ಲ ಯಾನ್, ತಾರದ ಎಣ್ಣೆ. ಉಂದು ಬಾರೆದಿರದ ದಂಟು. ಕಪ್ಪ ರೊಟ್ಟಿ ಕಾಯ್ದು ನಾನು ತೂಕ ಇಜ್ಜಿ, ಕಪ್ಪ ರೊಟ್ಟಿ ಕಾಯ್ದುಜ್ಜಿ ಉಂದೊಂಚು ದಪ್ಪ ಪಾಡುವತ ಅಂಚ ಅದು ಬೇಗ ಕಾಯುಜ್ಜಿ ಉಂದು. ಪಂಡ ಒಂಜಿ ಒಂಜಿ 2 ನಿಮಿಷ ಅಂಡಲ ಬೋಡಾಪುಂಡು ಒಂಜಿ ಕಪ್ಪ ರೊಟ್ಟಿ ಕಾಯರೆಗ್. ನೀರು ದೋಸೆ ಲೆಕ್ಕ ಅತ್ತುಂದು ಒಂತೆ ಒಂತೆ ಟೈಮ್ ಜಾಸ್ತಿ ಗೆತನುಂಡು. ನಿಗುಲು ಹೈ ಫ್ಲೇಮ್ ಉಡ್ದಿಲ್ಲೆ ಗ್ಯಾಸನ್ನು. ಕಾಯೋಡು ಒಂತೆ ಇತ್ತೆ ಕಾಯ್ದುಂಡು ಒಂದು ಗೆಪ್ಪುಗ ನಮ್ಮ ಇಲ್ಲ ಆರಾಮ್ಸೆ ಬರ್ಕೊಂಡು. ಒಂತೆ ಎಣ್ಣೆ ನಿಗುಲು ಫಸ್ಟ್ ಪೂಜೋಡು. ಕಪ್ಪ ರೊಟ್ಟಿದ ಬಂದ ಕಾವಲಿಗೆ ಮೈಪುನ ದುಂಬು ನಿಗುಲು ಒಂತೆ ಎಣ್ಣೆ ಕಾವಲಿಗೆ ತಾಗಂಡ ಒಂತೆ ಪೂಜೋಡು ಕಾವಲಿಗೆ. ಅದಾಗ ಎಡ್ಡೆಡೆ ತುಲೆ ದಾಲ ಫೋರ್ಸ್ ಮಲ್ಪೊಡು ಪಂಡ ದಾಲ ಹೆಚ್ಚಿ ಎಡ್ಡೆಡೆ ಲಕ್ಕದ ಬರ್ಪುಂಡು ಕಪ್ಪ ರೊಟ್ಟಿ. ಎಂಕುಲು ಒಂತೆ ಜೀರಿಗೆ ಪಾಡಿನೆಟ್ಟು ನೆತ್ತ ಕಲರ್ ಚೇಂಜ್ ಆತುಂಡು, ಒಂತೆ ಬ್ರೌನ್ ಕಲರ್ ಅಂಚ ಬೈತುಂಡು ಒಂತೆ.